ಅದೇ ನೆಟ್ವರ್ಕ್ದ ಸಮಸ್ಯೆ ಅಂದಿ ಮಸ್ತ್ ನೆಟ್ವರ್ಕ್ ಸಮಸ್ಯೆ ಕಾಣೆಡಿ ಮುರನಿಂಚ ಅಂಚೆ ನಿಂಕ್ ಎಂಚಿನ ಸಮಸ್ಯೆ ನಿಂಗೆ ಗೊತ್ತಾಪು ಏನ ಮೊಬೈಲ್ದ ನೆಟ್ವರ್ಕ್ ಸಮಸ್ಯೆನಾ ಅದು ಮಾತೆರಿಗ್ಲುಂಡ ಗೊತ್ತಾಪುಜಿ ಇತ್ತಿನಪ್ಪಲ ಪೂರ ಜೀರೋ ತೋಚ್ಪೋಂಡು ದಾದಂದೆ ಗೊತ್ತಾಪುಜಿ ಏತ್ ಸಲ ಉಂದಾಳು ಗೊತ್ತುಂಡೆ ಎಂಡಾಳು ಎಕ್ಕಳ್ಳಂಚೇರಿ ಕಾಣೆಲಂಚೇರಿ ದಾದಂದೆ ಗೊತ್ತಾಪುಜಿ ಮೊಬೈಲ್ದ ಪ್ರಾಬ್ಲಮಾ
ನೆಟ್ವರ್ಕ್ ಭಾಗ್ಯ ಸಿಕ್ಸ್ತ್ ಸಿ ಸ್ಕೀಮ್ ಅವನ ಸ್ಕೀಮ್ ಆಡಲಿತ್ತಲ್ಲ ಆತು ಮಾರ ಈ ನೆಟ್ವರ್ಕ್ದ ಎಂಜಿನ ವಿಷಯ ಅಂದ್ರೆ ಗೊತ್ತಾಗುದು ತನ್ನಾತಿಗೆ ಕಟ್ ಆಫ್ ಮಾರ್ರೆ ಲೈವ್ ಸಿದ್ದರಾಮಯ್ಯರ ಸೀದ ಪನೋಡು ಎಂಜಿನ ಬರ್ಲಿಲ್ಲ ಸಿದ್ದರಾಮಯ್ಯನ ನೆಟ್ವರ್ಕ್ ದಲ್ಲ ಹೆಂಗ್ ಕೊಡ್ತಿಗ್ಯಾನ ಏನ ಅಂತಿ ಮಾತೇನ ನೆಟ್ವರ್ಕ್ ಸರಿದ್ದೇನೆ ಒಟ್ಟಿನ ನೆಟ್ವರ್ಕ್ ಪೋತುನಾಳ ವಿಧಾನಸೌಧದ ಮಲ್ಪೋಡು ಅಂದಂದು ನಾನು ಜವ್ವಜ್ಜಿ ಬಾಕಿಂಡು ವಿಧಾನಸೌಧದ ಈ ನೆಟ್ವರ್ಕ್ ಸಮಸ್ಯೆ ಏನೋ ಜೋರು ಜನಾಪುರ ಬರ್ಪುಜೀರ ತಿಕ್ಕು ಜೊತೆ ಸರಿ ಕಟ್ಟು ಲೈವ್ ನಾನು ಏತ್ ಸಲ ಎಂಡ ಆಡ್ಬೋತೀನಿ ಎಂಡ ಒಂದು ಎಂಡ ಪಕ್ಕ ಮಲ್ಪುಜಿ ನಾನು ನನ್ನ ಪಕ್ಕ 2 ದಿನ ಬುಡ್ದು ಬರ್ತೀನಿ ಯಾವ ಮಕ್ಕಳ ಈ ನೆಟ್ವರ್ಕ್ ದಕಲ ಅಪತಾರ ವೈಫೈ ಎತ್ತೆ ವೈಫೈ ಕನೆಕ್ಟ್ ಉಳ್ಳ ಎತ್ತೆ ಇತ್ತ ವೈಫೈಡೆ ಉಳ್ಳೆ ತೂಕತ್ತೆ ಏನು ಆಪ್ಲನ್ ಯಾಕಂದ್ರೆ ವೈಫೈ ಹತ್ತಿತ್ತು ವೈಫೈಡೆ ಉಳ್ಳೆ ಅವಳ ಅಂಚೆರ ಕೂತಿದ್ದು ಅದು ఓకే ఓకే 12 లేదు ఈరు హెచ్ఐ కిచ్చియా ఈరు హెచ్ఐ ఎఫ్ఐ పండ ఈరు ఐఫైయా పలనండి ಐಫೈ ಹತ್ತಿ ನಮ್ಮ ಎಂಚಿನ ಐಫೈ ಬರದಾಲೆ ಹೌದಾ ಅದು ಶಬ್ದ ನೋ ಐಫೈ ಎಂಕುಲ್ ಪಾಪದಕುಲ್ ಮಾತ್ರ ಐಫೈ ಎಂಚಿನ ಐಫೈ ಒಂಜಿ ಒಂಜಿ ಜನ ತೋಜಿ ir paapadaran yan paapadali ir voltar panni prashant bro ir voltar ir konj like korjero onji like korle screen ki double tap malple ira paapadaran yan paapadar ಜನ ಪೂರ ಸ್ಟೇಟ್ ಬ್ಯಾಂಕ್ ಹೋಗಿ ಅದು ಸ್ಟೇಟ್ ಬ್ಯಾಂಕ್ ಕೊಡು ಮಾತೆಲ್ಲ ಅವರೆಲ್ಲ ತೊಂಬತ್ತದೆ
ಲೈಕ್ ಕೊಟ್ಟು ಪತ್ಪಿರ ಬಿಡು ಹೊಡ್ಕೊಂಡು ಲೈಕ್ ಥ್ಯಾಂಕ್ ಯು ಓರಲ್ಲೇ ತೊಂಬತ್ತಾಕ್ಲೇನು ಮುಲ್ ಲೈಕ್ ಕೊಡ್ತು ಕೂಡ ಪೀರಲ್ಲೇ ತೊಂಬ ಓಡ ಹಾಕೊಳಕ್ಲೇನು ಸ್ಟೇಟ್ ಬ್ಯಾಂಕ್ ಪೀರಾಕ್ಲೇನು ഞാൻ ಬೆಳ್ತಂಗಡಿ ದಾರಾ എന്താ അത് കുത്തുന്നത് ഞാനൊക്കെ ಅಂತ ಕತ್ತೇವೆ ಮುಲ್ ಗಾಳಿ ಎತ್ತುಂಡು ಮಾರ ಎಸ್ ಪಂದು గాలితో నాకు అడేకి నిద్ర వేస్తుంది గాలి చాటున ಬೆಳ್ತಂಗಡಿ ಪಂಡ ನಾರವಿ ರೂಟು ಪಡ್ಯಾರು ಅಂದೆ ಫ್ಯಾಮಿಲಿ ಪುರవులు ಒಪ್ಪುನೇರ್ನ ಏರ್ ಮಾತೊಲ್ಲೇರು ಫ್ಯಾಮಿಲಿ ಏತು ಜೋಕುಲಿ ಇವೆಗೆ ಪ್ರಶಾಂತ್ ಬ್ರೋ ಜೋಕುಲಿ ಏತು ಇಲ್ಲ ಇಲ್ಲ ವೈಫ್ ಇಲ್ಲನಾ ಓಕೆ ಓಕೆ ಕುದರ್ದಾದೆ ಒಳ್ಳೆದಿನ ಕುದರ್ದಾದ ವೈಫಿನ ಕುದರ್ದಾದ ఛాయా షోకులు కుదరు ಒಂಜಿ ಬಾಯ್ UKG ಅಂದೆ UKG ಇತ್ತಿನ ಬಾಲೆಲ್ಲೆನಾ ಛಾಯಾ ಪುದರ್ ಶೋಕು ಏತು ವರ್ಷ ನೀರು ಇದು ಪಿದೆಯವರು ಬತ್ತು ಲಕ್ಕಿ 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 ಬಿಸ್ಕಿಟ್ ತಿನ್ಪುಜನಾ ಬಡಾ ಪೂಜಾ తిన్నాడు బాబా నిద్రనా చెప్పండి అక్కడ ಹೌದಾ ಅದೇ ರಿಯಾನ್ ಕ್ಲಾಸ್ ವೆಜ್ಜಸ್ ಪನ್ನೊಂದು ಇರ ಪುದಾರಾ ಬೀದರ್ ದಾರಾ ಓ ಲವ್ ಮ್ಯಾರೇಜಾ ಪದ್ದಾಜಿ ವರ್ಷ ಮದ್ಮ್ಯಾದು ಅಂದ ದಾಯ ಮೆಸೇಜ್ ಡಿಲೀಟ್ ಮಾಡ್ತೀನಿ 16 year ಆಡತೆ ಸೇಮ್ ಎಂಕಲಲ್ಲ ಮದ್ವೆ 16 year ಆಡು ಅತ್ತ ಮಕ್ಕ
ಎತ್ತದ ಕಾಲ ಎತ್ತದ ಕಾಲನ ನಿಂಗೆ ಅರ್ಥ ಇದು. అబుదాబిడి 16 ఇయర్స్ ఆడ. ఓ అంచ అబుదాబిడి 16 ఇయర్స్ ಆಡತೆ. ವರ್ಷ ವರ್ಷ ಬರ್ಪುಜಾರ ಹತ್ತು 2 ವರ್ಷ ಕೊರ ಬರ್ಪಿನ ಹತ್ತು 6 ಮಂತ್ ಕೊರನ. ಮದುವೆ ಆದ 5 ವರ್ಷ ಗೊತ್ತಾನೆ. ಅವು ವಿದೇವರು ಹೋದು 14 ವರ್ಷ, ಮದುವೆ ಆದ 5 ವರ್ಷ. ಓಕೆ ಓಕೆ. ಚಲಾ ಹೇ ಮೇರಾ ಪಬ್ಲಿಕ್ ಲೈವ್ ಅತ್ತೆ ಅಂಚ ಡಿಲೀಟ್ ಮಾಡಿ. ಓಕೆ ಓಕೆ ಓಕೆ. ಒಂದು ಇಯರ್ 2 ಟೈಮ್. ಒಂದು ಇಯರ್ಗೆ 2 ಟೈಮ್ ಬರ್ತಾರೆ. ಓಕೆ ಓಕೆ. 6 ಮಂತ್ ಕೊರ ಅಂಚನ. ಮುಂತೆಲ ಕನೆ ತಿಕ್ಕೊಳೆ ಪೂರ ವನಸ್ ಪೂರ ಅವಳು. ಸೇಮ್ ನಮಗೆ ಮೇನ್ ಫುಡ್ ಸರಿ ಇಪ್ಪೊಡತ್ತ. ಅಬುದಾಬಿಡ್ ಒಂಜಿ ಕುಡ್ಲ ರೆಸ್ಟೋರೆಂಟ್ ಉಂಡು ಪನೊಂದುಲ್ಲೆರ್. ಅಂದ ಕುಡ್ಡದ ರೆಸ್ಟೋರೆಂಟ್ ಉಂಡೆ ಅಂಚಾದ ದಾಲ ಮಂಡೆ ಹೆಚ್ಚೆ ಜತೆ ಕುಡ್ಡದ ವಸ್ತು ಪೂರ ತಿಕ್ಕೊಂಡು ಅವಳು. ಸತ್ಯ ಅವರು ಬಂದರು. ಹಾಯ್ ಸತ್ಯ ಅವರು, ವೆಲ್ಕಮ್. ಸತ್ಯ ಅವ್ರಿಗೆ ಊಟ ಆಯ್ತಾ? ಪ್ರಶಾಂತ್ ಪ್ರೋಣ ಒನಸಾಂಡಿ ಏನು ಕೇಳಿ. ಆಂಡಿ ಈರ್ನ
అండి ఎన్నా అండి స్వామి ఇన్నా అండా దాది స్పెషల్ ఇని ದೇವಸ್ಥಾನ ಉಂಡ ಭಜನ ಮಂದಿರ ಒಬ್ಬ ದೇವರೇ ಬಾಯ್ಲ್ಡ್ ರೈಸ್ 1 kg 120 ರೂಪಾಯಿ ಓ ದೇವಾ ಉಣಿಲ ಕಣೆ ನಮ 120 ರೂಪಾಯಿ ಹ್ಞೂ ಪನಂದುಲ್ಲೇರು ಲೈಕ್ ಕೊಡ್ತಿದ್ದೀರ ಲೈಕ್ ಕೊರ್ಲೇವೆ ಸ್ವಾಮಿ ಅವರೇ ಉನೋರ್ಚಿ ಅವೇ ಉಡಾರೆ ಬಾರಿ ಬಂಗೊಂಡಿ 1 ಕಿಲೋಕ್ಕೂ 150 ರೂಪಾಯಿಗೆ ಕೋಡೆ ಉಣ್ಪಿನ್ನನ ಅಣ್ಣ ವನಸ್ ಕೇಬೀಜ ಸುಕ್ಕ ಪರವಾಗಿಲ್ಲ ವನಸ್ ಕೇಬೀಜ ಸುಕ್ಕನ ಓಕೆ ಓಕೆ 120 ರೂಪೀಸ್ ಪಂಡ್ 30 ದಿರಾಮ್ಸ್ ಅಂದ ಓ ಕಾಯ್ ಕಮ್ಮಿಯವು ಇತ್ತೆ ಪೋ ಇದು ಕುಲ್ಪು ಹಾಂ ಹಾಂ ಒಂಜಿ ಇಂಡಿಯನ್ ರುಪೀಸ್ 24 ಒಂಜಿ ಡ್ರೈರಾಮ್ಸ್ ಪಂಡ ಇಂಡಿಯನ್ ರುಪೀಸ್ 24 ಆತು ಮಾತಾಡಿಟ್ಟುಂಡತೆ ದಾನೆ ತೋಜುಜಾರು ಯಾನ್ ಬ್ಯಾಕ್ ಕ್ಯಾಮರಾ ದೀತೆ ಫ್ರಂಟ್ ಕ್ಯಾಮರಾ ದೀತೆಜಿ ಅಂಚ ತೋಜಿ ಚಹಾ ತಿಕ್ಕೊಂಡು ಮುಲ್ಪ ಸಾದ ಚಹಾ ತಿಕ್ಕೊಂಡು ಬರೊಂದುಲ್ಲೆರ್ ಸಾದ ಚಹಾ ತಿಕ್ಕುನ ತಿನ್ನರೆ ದಾಲ ತಿಕ್ಕುಜೆ ಒಡೆ ಪೋಪ ಬಾಬಾ ಮಿತ್ ಮಿತ್ತಲು ಸ್ವಲ್ಪ
ಈ ತೋಜು ಈ ತೋಜು ಒಂಜಿ ಡೈರಮ್ಸ್ ಟೀ ಪ್ಲಸ್ 1 ಡೈರಮ್ಸ್ ಪಕೋಡ ಟೋಟಲ್ 2 ಡೈರಮ್ಸ್ ಅಂಚನಾ ಒಂಜಿ ಡೈರಮ್ಸ್ ಪಂಡ ಮುಲ್ತ ಏತಾಪುಂಡವು ಇಂಡಿಯನ್ 24 ರೂಪಾಯಿ ಅತೆ ಹಾಂ 24 ರೂಪಾಯಿಗೆ ಒಂಜಿ ಟೀ ಒಪ್ಪ ದೇವರೇ ಪಕೋಡ 2 ಡೈರಮ್ಸ್ ಟೋಟಲ್ 2 ಡೈರಮ್ಸ್ ಓ ದೇವರೇ 24 ಹಣ್ಣು ಹಾಂ 50 ರೂಪಾಯಿ ಬೋಡು ಚಹಾ ತಿಂದ್ರೆ ಮುಲ್ಪಲ ಉಂಡತೆ ಅಂಚನೆ ಬಾಡ ಚಾಕ ಕಮ್ಮಿ ಉಂಡು ತಿಂಡ್ರೆ ಗುಂಡು ಮುಲ್ಪಲ 35 40 ಪ್ಲೇಟಿಗೆ ಚಾಕ್ ಮಾತ್ರ ರೇಟ್ ಜಾಸ್ತಿ ಅಳತೆ 24 ರೂಪಾಯಿ ಒಂಜಿ ಚಾಕ್ ಚಾಲ ಪರ್ರೆಜ್ಜ ಅನ್ನನ 24 ರೂಪಾಯಿದ ಚಾ ಓಹೋ ಇತ್ತೆ ಹೆಂಗೆ ಗೊತ್ತಜ್ಜಿ ಮುಲ್ಪ ಹೋಟೆಲ್ ಏತಾತನ 15 ಆತನ ಮಂಗಳೂರು 1 ಟೀ 10 rupees 15 rupees ಪಕೋಡ ಟೋಟಲ್ 25 rupees ಆಪುಂಡು ಒಂಜಿ ಅಂದ್ ಅವಳು ಜಾಸ್ತಿ ಅದೇ ಮಾತೆಕ್ಲ ನಮ್ಮ ಊರೇ ಬೆಸ್ಟ್ ಅನ್ ಏರ್ಲಿಜ್ಜಿರಿ ಅಂತ ಎಂಡ್ ಮಲ್ಪೆ ಪ್ರಶಾಂತ್ ಪ್ರೂಫ್ ಏನು ಎಂಡ್ ಮಲ್ಪೊಡ ಅಂದೆನ್ನು ಏರ್ಲಿಜ್ಜಿರತ್ತೆ ನಿನ್ ಕಡೆಗೆ ನಿದ್ರೆ ಬತ್ತಿಲ್ಲ ಕಾಪು ಹೋಮ್ವರ್ಕ್ ತಾನೆ ಇಜ್ಜಿ ಟೆಸ್ಟ್ ಇಜ್ಜಂದು ಅಲ್ಲ ನಾನು ಟ್ಯೂಷನ್ ಬಬ್ಬಿನ ಪೋಡತ್ತವಲ್ಲೆ ಕಾಸು ಕಟ್ಟು ಜೋರು ಟ್ಯೂಷನ್ದವರು ಕಾಸು ಕಟ್ಟುವ ನಮ್ಮ ಹೋಗಿಜ್ಜಿ ಬಣ್ಣ ಪೂರ ಬುಕ್ ಕೊನು ಒಂದು ಓದುದು ಬಲ ಬರೆವು ಕಲ್ಪೊಡತ